ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಇತ ವಾರ್ತೆದಿವರ ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ನಡತೊಂದುಪ್ಪುನ ಕುಡ್ಲ ದಸರಡು ಒರ್ಮನೆ ದಿನ ಪೂಜೆದ ದಿನ ಅಂಗಾರೆ ಚಂಡಿಕಾ ಹೋಮ ಪಗಿಲು ಉಚ್ಚಯ ನಡತಂಡ ಹಿರಿಯ ಸಾಹಿತಿ ಸಂಶೋಧಕರ ಕುಡುಪುದ BM ರೋಹಿಣಿರೆಗ್ ಕುಡ್ಲ ದಸರಾ ಅಸಾಮಾನ್ಯ ಸ್ತ್ರೀ ಪುರಸ್ಕಾರ 2025 ಕೊಡ್ದು ಮರ್ಯಾದೆ ಸಂದೈತ ಮಲ್ತೆರ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರ ಪನ್ಪಿನ ಮಹಾ ಸಂದೇಶನು ಲೋಕಗು ಸಾರ್ದಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ತಾಪನೆ ಮಧ್ಯದಿನ ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ಮಂಗಳೂರು ದಸರಾ 2025 ನಡತೊಂದಿತ್ತದ ಅಂಗಾರ ಮಾರ್ನಿಮಿದ ಒರ್ಮನೆ ದಿನದ ಮಹಾಪೂಜೆ ಮಲ್ತೆರ ನಿಚ್ಚಲ ಬೇತೆ ಬೇತೆ ಹೋಮ ನಡತೊಂದಿತ್ತದು ಒರ್ಮನೆ ದಿನ ಸೇಸಾದ ಚಂಡಿಕಾ ಹೋಮ ನಡಪಾದ ಪೂರ್ಣಾಹುತಿ ಮಲ್ತದ ಶ್ರೀ ಗೋಕರ್ಣನಾಥ ಬೊಕ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿನ ಪಗಿಲು ಉಚ್ಚಯ ನಡತಂಡ ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರ ಜಯರಾಜ್ H ಸೋಮಸುಂದರಂ ಅಭಿವೃದ್ಧಿ ಸಮಿತಿ ಗುರ್ಕಾರ್ಯರ ದೇವೇಂದ್ರ ಪೂಜಾರಿ ಬೊಕ ರಡ್ಡ ಸಮಿತಿಲೆನ ಪದಾಧಿಕಾರುಲು ಸದಸ್ಯರು ಈ ಪೊರ್ತುಡಿತ್ತರ ಊರು ಪರ ಊರ್ಲೆನ ಭಾರಿ ಜನ ಭಕ್ತರ ಕ್ಷೇತ್ರಗೂ ಬರೊಂದಿತ್ತದ ಆದಿಶಕ್ತಿ ನವದುರ್ಗೆ ಬೊಕ ಬರುವುದಪ್ಪೆ ಸರಸ್ವತಿನ ಪೊರ್ಲುನು ಕಣ್ಣು ತಿಂಜತು ಒಂದುಲ್ಲೆರ ಈ ದಿನ ಬೆಂಗಳೂರದ ಮಹರ್ಷಿ ಆನಂದ ಗುರೂಜಿ ಸಂಸಾರದ ಒಟ್ಟುಗು ಬತ್ತದ ಶಾರದಿಗ ಆರತಿ ಪತದ ಇಂಬು ನಟ್ಟುಂಡೆರ ಬಯ್ಯಗ್ ಸಂತೋಷಿ ಮಾತ ಕಲಾ ಮಂಟಪಡು ಒಂಜೆಡ್ದೊಂಜಿ ಬಿಗುತ್ತ ಕೂಟಲೆರ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಡ್ದು ಬತ್ತಂಡ ಇಸೆಸ ಸಾಧನೆ ಮಲ್ತಿನ ಪೊಂಜೊಲೆಯನ್ನು ಗುರ್ತ ಮಲ್ತದ ದಸರಾ 2025 ತಲೆಕೊಡು ನಿಚ್ಚಲ ಅಸಾಮಾನ್ಯ ಸ್ತ್ರೀ ಪುರಸ್ಕಾರ ಕೊರೊಂದಿತ್ತದ ಈ ದಿನ ಹಿರಿಯ ಸಾಹಿತಿ ಸಂಶೋಧಕರ ಕುಡುಪದ BM ರೋಹಿಣಿರೆಗ್ ಬಿನ್ನೆರ್ ಬೊಕ ಕ್ಷೇತ್ರದ ಪದಾಧಿಕಾರಿಲಿತ್ತದ ದಸರಾ ಅಸಾಮಾನ್ಯ ಸ್ತ್ರೀ ಪುರಸ್ಕಾರ 2025 ಕೊಡ್ತು ಮರ್ಯಾದೆ ಮಲ್ತೆರ ಒಡಿಪುದ ಲೋಕಾಯುಕ್ತಾಧಿಕಾರಿ ಮಂಜುನಾಥ ಹರ್ಷ ಸಂಸ್ಥೆದ ಸೂರ್ಯಪ್ರಕಾಶ್ ಉದ್ಯಮಿ ಉದಯ್ ಕುಮಾರ್ ಕ್ಷೇತ್ರಾಡಳಿತ ಸಮಿತಿದ ಕಾರ್ಯಂತರ ಮಾಧವ ಸುವರ್ಣ ಪಣವದ ಗುರ್ಕಾರ್ಯರ ಪದ್ಮರಾಜ ಆರ್ ಪೂಜಾರಿ ಬೊಕ ಸಮಿತಿ ಸದಸ್ಯರ ಅಭಿವೃದ್ಧಿ ಸಮಿತಿದ ಗುರ್ಕಾರ್ಯರ ದೇವೇಂದ್ರ ಪೂಜಾರಿ ಬೊಕ ಸಮಿತಿ ಸದಸ್ಯರ ಬೊಕ ಮಾಲತಿ ಜೆ ಪೂಜಾರಿ ಈ ಪೊರ್ತುಡಿತ್ತರ ರಾತ್ರಿ ಶ್ರೀದೇವಿ ಪುಷ್ಪಾಲಂಕಾರ ಮಹಾಪೂಜೆ ಕರೆತದ ದೇವಿರನ ಉಚ್ಚಯ ಬಲಿ ನಡತಂಡ ದೀಪಕ್ ಅಡ್ಯಾರ್ ಚಂದ್ರಹಾಸ ಬಳಂಜ ಕಾರ್ಯಕ್ರಮ ಸುಧಾರ್ತೆ ಕುರಿಯರ ಮಾರ್ನಿಮಿದ ಪೂಜೆಡ್ ಆಯುಧ ಪೂಜೆ ಇಸೇಸ ಆರಾಧನೆ ಆದಿತ್ತದ ಈ ದಿನ ಆಯುಧ ಕರ್ಬದ ಸಾಧನ ಯಂತ್ರ ಗಾಡಿಲೆಗ್ ಪೂಜೆ ಮಲ್ಪನ ಸಂಪ್ರದಾಯ ನಡತು ಬೈದಂಡ ಬುಧರ ಕುಡ್ಲ ಕುಡಿಯಲ ಬೈಲ್ದ ವಿಸಾರ್ಡ್ ಕೇಬಲ್ ನೆಟ್ ಆ್ಯಂಡ್ ಗ್ರಾಫಿಕ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಬೊಕ ಬೈಕಂಪಾಡಿದ ಫ್ಲಾಮಾ ಪ್ಲಾಸ್ಟಿಕ್ ಇಂಡಸ್ಟ್ರೀಸ್ ಸಂಸ್ಥೆಲೆಡ್ ಆಯುಧ ಪೂಜೆ ಮಲ್ತೆರ ದುರ್ಗಾದೇವಿನ ಆರಾಧನೆದ ಮಾರ್ನಿಮಿದ ಪೂಜೆಡ್ ಒಂಜಿ ಇಸೇಸಾಯಿನ ಆಚರಣೆ ಆಯುಧ ಪೂಜೆ ಆದಿತ್ತದ ಶ್ರೀದೇವಿ ರಕ್ಕಸೆರ್ನ ಬಿದೆ ಮುತ್ತಾಯಿ ಬೊಕ್ಕ ದೇವತೆಲು ಆಯುಧಲೆ ನಿರ್ಮಲ ಮಲ್ತದ ಪೂಜೆ ಕರಿತಿನೇನ ನೆಂಪು ಮಲ್ತೊಂದು ಆಯುಧ ಪೂಜೆ ನಡಪಾವಿರ ಆಯುಧಲೆಗ್ ಕರ್ಬದ ಸಾಧನ ಯಂತ್ರ ಗಾಡಿಲೆಗ್ ಈ ದಿನ ಪೂಜೆ ಮಲ್ಪನ ಸಂಪ್ರದಾಯ ಕಟ್ ನಡತು ಬೈದಂಡ ಕುಡ್ಲ ಕುಡಿಯಾಲ ಬೈಲ್ದ ವಿಸರ್ಡ್ ಕೇಬಲ್ ನೆಟ್ ಆ್ಯಂಡ್ ಗ್ರಾಫಿಕ್ಸ್ ಪ್ರೈವೇಟ್ ಲಿಮಿಟೆಡ್ದ ನೆಲೆಟ್ ಸಂಸ್ಥೆಡ್ ಬುಧರ ಆಯುಧ ಪೂಜೆ ಅಟ್ಟಣೆ ಮಲ್ತದಿತ್ತೆರ ವಿಸರ್ಡ್ ಕೇಬಲ್ ನೆಟ್ ಬೊಕ ನಮ್ಮ ಕುಡ್ಲ ಸಂಸ್ಥೆದ ನಿರ್ದೇಶಕರಾಯಿನ ಮೋಹನ ಬಿ ಕರ್ಕೆರ ದುಂಬಾಳ್ತೆಡ ದೇವಿರೆಗ್ ಕಂಪ್ಯೂಟರ್ ಸಾಧನ ಯಂತ್ರಲೆಗ್ ಬೊಕ ಮೋಟಾರ್ ಗಾಡಿಲೆಗ್ ಪೂಜೆ ಮಲ್ತೆರ ಮೋಹನ ಬಿ ಕರ್ಕೆರ ಕುಟುಂಬ ಸಂಸಾರ ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರ ಸೋದರರಾಯಿನ ಹರೀಶ್ ಬಿ ಕರ್ಕೆರ ಸುರೇಶ್ ಬಿ ಕರ್ಕೆರ ಲೀಲಾಕ್ಷ ಬಿ ಕರ್ಕೆರ ಸಂತೋಷ್ ಬಿ ಕರ್ಕೆರ ಬೊಕ ಕುಟುಂಬ ಸಂಸಾರ ಸಂಸ್ಥೆಡ್ ಕೆಲಸ ಮಲ್ಪನಕ್ಲು ಈ ಪೊರ್ತುಡಿತ್ತೆರ ನಮ್ಮ ಮಂಗಳೂರು ಬೈಕಂಪಾಡಿದ ಫ್ಲಾಮಾ ಪ್ಲಾಸ್ಟಿಕ್ಸ್ ಇಂಡಸ್ಟ್ರೀಸ್ ಸಂಸ್ಥೆಡ್ ಒಂದುವೇ ದಿನ ಸಂಸ್ಥೆದ ನಿರ್ದೇಶಕರ ಸುರೇಶ್ ಬಿ ಕರ್ಕೆರ ದುಂಬಾಳ್ತೆಡ್ ಆಯುಧ ಪೂಜೆ ಮಲ್ತದ ದೇವರನ ಇಂಬು ನಟ್ಟುಂಡೆರ ಫ್ಲಾಮಾ ಪ್ಲಾಸ್ಟಿಕ್ ಸಂಸ್ಥೆದ ಯಂತ್ರಲೆಗ್ ಆಫೀಸ್ದ ಕಂಪ್ಯೂಟರ್ ಸಾಧನ ಬೊಕ ಮೋಟಾರ್ ಗಾಡಿಲೆಗ್ ಪೂಜೆ ಮಲ್ತೆರ ಸುರೇಶ್ ಬಿ ಕರ್ಕೆರ ಕುಟುಂಬ ಸಂಸಾರ ನಮ್ಮ ಕುಡ್ಲ ಸಂಸ್ಥೆದ ನಿರ್ದೇಶಕರ ಅಣ್ಣೆ ಮೆಗ್ಯಾರ್ಲು ಬೊಕ ಕುಟುಂಬ ಸಂಸಾರ ಫ್ಲಾಮಾ ಪ್ಲಾಸ್ಟಿಕ್ಸ್ ಇಂಡಸ್ಟ್ರೀಸ್ದ ಬೆನ್ಪಿ ವರ್ಗ ಬೊಕ ಗಿರಾಕಿಲು ಈ ಪೊರ್ತುಡಿತ್ತೆರ
ಶಕ್ತಿ ಭಕ್ತಿ ಅನುಕೂಲ ಮಾತಾ ಬದುಕಾಂತ ಕೊರದು ಇಂಚಿನ ಮಾತಾ ಅವಳನ್ನು ಇಷ್ಟಾರ್ಥದ ಮಾತಾ ಉಂಡು ಅವೆಲ್ಲ ಪರಿಹಾರ ನಡಪ ಅಂತ ಕೊರದು ಅಂಚನೆ ಗ್ರಹಚಾರ ದೋಷದ ಮಾತಾ ಆಯ್ತಲ್ಲ ಅವೆಲ್ಲ ನಿವೃತ್ತಿ ಮಂದಿ ಕೊರದು ಉತ್ತರೋತ್ತರ ಅಭಿವೃದ್ಧಿಯಾದ ನಿಕಲ ಸಂಸ್ಥೆಗೆ ಎಡ್ಡೆ ಪುದಾರ ಕೀರ್ತಿ ಬದದ ಉತ್ತರೋತ್ತರ ಅಭಿವೃದ್ಧಿಯಾದ ಅನುಗ್ರಹ ಮಂತ್ರಣಪ್ಪ ಅಂತ ಕೊರಡು ಅಂತ ದೇವಿನ ಚರಣಾರಿಂದಳು ಪ್ರಾರ್ಥನೆ. ಸ್ವಾಮಿ ದೇವರ ಗೋವಿಂದಾಣಿ ಗೋವಿಂದ. ದುಮ್ಮು ಕಮ್ಮಿ ಖರ್ಚಡು ಪಿಲಿಯಸ ಪಾಡೊಂದಿತ್ತಂಡ ಇತ್ತೆ ಪಿರಿಯಾತಂಡ ದುಂಬು ಊದು ಪೂಜೆ ಪನ್ಪನ ಸಂಪ್ರದಾಯ ಇಜ್ಜಾನಂದ್ ಹಿರಿಯ ಪಿಲಿಯ ಸದಾರ ಬಜಲಕೇರಿ ಕಮಲಾಕ್ಷಪ್ಪ ಅಂತ್ಯರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಚಾವಡಿ ತಮ್ಮನದೆ ತೊಂದು ಆರು ಪಾತಿರಿಯರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನೆಲೆಟ್ ಕುಡ್ಲದ ಮನ್ನಗುಡ್ಡೆ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಜತಸಿರಿಗಿಡ ತುಳುನಾಡದ ಹಿರಿಯ ಪಿಲಿ ಏಸದ ಕಲಾವಿದರು ಬಜಲಕೇರಿ ಕಮಲಾಕ್ಷ ಮೇರೆಗೆ ಚಾವಡಿ ತಮ್ಮನ ಕಾರ್ಯಕ್ರಮ ನಡೆತಂಡ ಅಕಾಡೆಮಿ ಸದಸ್ಯರು ಉದ್ಯಾವರ ನಾಗೇಶ್ ಕುಮಾರ್ ಎತ್ಕೊಂಡಿರ ಸಾಮಾಜಿಕ ಕಾರ್ಯಕರ್ತರು MG ಹೆಗ್ಡೆ ಬಜಲಕೇರಿ ಕಮಲಾಕ್ಷ ಮೇರನ ಬಗೆಟ್ ಮೆಚ್ಚುಗೆದ ಭಾಷಣ ಮಲ್ತೆರ ಅಕಾಡೆಮಿ ಗುರ್ಕಾರ್ಯರು ತಾರನಾಥ ಗಟ್ಟಿ ಕಾಪಿಕಾಡು ಗುರ್ಕಾರ್ ಮೇಡ ಬೆನ್ನೇರ್ನ ಒಟ್ಟುಗು ಬಜಲಕೇರಿ ಕಮಲಾಕ್ಷ ಮೇರೆಗೆ ಅಕಾಡೆಮಿದ ಚಾವಡಿ ತಮ್ಮನ ಮಲ್ತೆರ ಬಜಲಕೇರಿ ಕಮಲಾಕ್ಷ ಪಾತಿರ್ದ ಅಮ್ಮೇರ್ನ ಕಾಲೊಡ್ದು ಪಿಲಿಯೇಸೊನ್ನು ಸಂಪ್ರದಾಯಡು ನಿಷ್ಠೆಡು ಮಲ್ತದೆ ದುಂಬುದ ಕಾಲೊಡು ಕಮ್ಮಿ ಖರ್ಚಿಡು ವೇಸ ಪಾಡೊಂದಿತ್ತಂಡ ಇತ್ತ ಪಿರಿಯಾತಂಡ ದುಂಬು ಊದು ಪೂಜೆದ ಸಂಪ್ರದಾಯ ಇಜ್ಜಂಡಂದು ಪಂಡೆರ ತಾರನಾಥಗಟ್ಟಿ ಕಾಪಿಕಾಡು ಪಾತಿಡ್ದ ತುಳುನಾಡ ಜನಪದ ಲೋಕಡು ಪಿಲಿಯೇಸನಲಿಕೆ ಮಹತ್ವದವು ಪಿಲಿಯೇಸುಗು ಬಜಲಕೇರಿ ಕಮಲಾಕ್ಷಕುರ್ನ ಸೇವೆಗೆ ಅರೆನ ಊರದ ಜನಕ್ಲನ ಎದುರು ಮರ್ಯಾದೆ ಮಂತನೋ ಪಿಲಿಯೇಸ ಕಲಿತ ಬಗೆಟ್ ಬೊಕ್ಕ ಕಲಾವಿದರ್ನ ಬಗೆಟ್ ಉಪ್ಪುನ ಮರ್ಯಾದಿದ ಗುರ್ತಾಂದು ಪಂಡೆರ ಕರ್ನಾಟಕ ಗೋಂಕು ಅಭಿವೃದ್ಧಿ ನಿಗಮದ ಗುರ್ಕಾರ್ದಿ ಮಮತಾ DS ಗಟ್ಟಿ ಮನ್ನಗುಡ್ಡೆ ಸರ್ಕಾರಿ ಶಾಲೆದ ಪರ ವಿದ್ಯಾರ್ಥಿ ಸಂಘದ ಗುರ್ಕಾರ್ಯರ ಸುರೇಶ್ ಚಂದ್ರ ಶೆಟ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಬ್ಯಾಡ್ಮಿಂಟನ್ ಅಸೋಸಿಯೇಷನ್ ಗುರ್ಕಾರ್ಯರ ಸಂತೋಷ್ ಶೆಟ್ಟಿ ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಗುರ್ಕಾರ್ಯರ AC ಭಂಡಾರಿ ಬರ್ಕೆ ಫ್ರೆಂಡ್ಸ್ ಸ್ಥಾಪಕ ಗುರ್ಕಾರ್ಯರ ಯಜ್ಞೇಶ್ ಬರ್ಕೆ ಲಿಸ್ಟ್ ಪಾಲ್ದಿತ್ತೊಂಡೆರ முத்தப்பட குடி குடியது மெயின் கேட்டது வினோத கேட்டது மோகன்தாஸ் நாயக் குடி குடியது ಅಕ್ಕನ ಪುರಿ ತೂಣಗ ಬಾಯಿಗೆ ನಿತ್ಯರು ಬರೆದು ಕಾರಣ ಗುದ್ದು ಐಟು ಗುದ್ದು ಬಚ್ಚವನು ಎಂದು ಕುರಿತ ವಿಷಯ ಗೊತ್ತಿದ್ದು ಯಾಮಂಡೆ ಊರಿ ಸುತ್ತು ಚಿಲ್ಕಲ ಕುರಿ ಕೊಡಲಿ ಅಥವಾ ನೆರ ಕುಂತು ಏನು ಬಲ ಹಿಡಿದು ಹಾಕ್ತೀನಿ ಯಾನು ಹಾಕಿ ಹಾಕಿದ್ರಲ್ಲ ಹಿಂಗೆ ದಕ್ಕೆಲ್ಲ ಗೊತ್ತಿದ್ದು ಅದ್ರಲ್ಲಿ ತೋಜವನು ನಾನು ರೆಡಿಯಾಗಿ ತೋಜವನು ಅಂತ ಅದು ಹಾಕಿ ಅಕ್ಕಳು ರೆಡಿಯಲ್ಲ ಕುರಿ ಕುಡಿದು ಏನೋ ಹಾಕೋಣ ಜನ ಕುರಿ ಕುಡಿದು ಏನೋ ಹಾಕೋಣ ತಾಕತ್ತು ಅಕ್ಕಲಿ ಉಂಟು ನಾನು ದೇವರನ್ನ ಇಟ್ಟು ಒಂದು ಹಾಕಿದೆ ಆ ದೇವರನ್ನ ಆಶೀರ್ವಾದ ಬದುಕು ಬಾರಿ ವಿಸ್ತಾರವಾಯಿನ ಬದುಕು ಅಂದ್ರೆ ಈ ಬದುಕಿಗೆ ಬೇತೆ ಬೇತೆ ರೂಪದ ಸಹಕಾರ ಮಂತ್ರ ಸೇವೆ ಸಂದಿಕ ಮಂತ್ರ ಮಾನಾದಿಗೆ ಮಂತ್ರ ಈ ಮಾನಾದಿಗೆ ನೀಕಲ್ಲ ತುಳು ಭವನಡೆ ಮಂತೊಂತ ತುಳು ಭವನಡೆ ಮಂತೊಂತ ಇಡೆ ಮಂಟಲ್ಲ ಅಯ್ಯ ಒಂತ ಇಂಕಲ್ ಇಂತ ವಿಸ್ತಾರ ಬಂತ ಬೇತೆ ಬೇತೆ ಊರುಡು ಆ ಊರುಡು ಬೇತೆ ಬೇತೆ ರೀತಿಯ ಕಲೆ ಅದನ್ನ ತುಳುನಾಡದ ಯಾನಿಂದ ಬಂದ ಬೇತೆ ಬೇತೆ ವಿಚಾರಕ್ಕೆ ಸೇವೆ ಮಂತ್ರ ಅಕ್ಕಲ್ಲ ಊರಿಗೆ ಹೋದ ಅಕ್ಕಲಿಗೆ ಮಾನಾದಿಗೆ ಇನ್ನಿತ್ತೆ ತುಲೈವೆ ಕಮಲಾಕ್ಷನ ಮುಲ್ಪ ಕುಲ್ಲಾದ ಸನ್ಮಾನ ಮಾಡ್ಕೊಳಂಗಿಲ್ಲ ಅದಕ್ಕೆಲ್ಲ ತುಳುವವರಡೆ ಕುಲ್ಲಾದ ಸನ್ಮಾನ ಮಾಡ್ಕೊಳ್ಳೋದು ಇಂಜ ವ್ಯತ್ಯಾಸ ಇನಿ ಅದು ದಿನಾಲ ಮೋನೆ ತಪ್ಪು ನಾನು ಊರುಡೆ ದಿನಾ ಮೋನೆ ತಪ್ಪು ಬದು ಸೇರ ಅಂಚೆ ಅದಕ್ಕೆ ನಿಂಗಿತ ಸನ್ಮಾನ ಹಳ್ಳಿಗೆ ಹೋದು ಮಂತೊಂದಿಲ್ಲ ಅವಾಗ ಒಂದು ಸಾಧಕ್ಕೆ ಆಯನ ಇಲ್ಲದಕ್ಕಲ್ಲ ಆಯನ ಕುಟುಂಬದಕ್ಕಲ್ಲ ಆಯನ ನೆರೆಕೆರೆದಕ್ಕಲ್ಲ ಎಲ್ಲರೂ ಈ ಸನ್ಮಾನ ಭಾರಿ ಮುಖ್ಯ ಅಪ್ಪನಾಗ ಬಣ್ಣ ಇತ್ಯದ ಬಣ್ಣ ಇಚ್ಚಿ ಅವೇನು ಪೂರ ಎಂಚೆಂಚಿನ ತಿಂಕು ನಾವೇ ಐಟಿ ಅಡ್ಜಸ್ಟ್ಮೆಂಟ್ ಮಲ್ತದ್ದು ಆರು ಸ್ಟಾರ್ಟ್ ಮಲ್ತೇವೆ ಮಲ್ಪುನಾಗ ಸ್ಟಾರ್ಟಡ್ ದಾನಿ ಟ್ಯಾಬ್ಲೆ ಉಂಟು ಅಪ್ಪನಾಗ ಟ್ಯಾಬ್ಲೆ ಇಚ್ಚಿ ಚಕ್ರದ ಒಂಜಿ ಗಾಲಿದ ಗಾಡಿ ಕೈಗಾಡಿ ಇತ್ಯದ ಕೈಗಾಡಿ ಐತ ಬೊಕ್ಕ ಇಂಪ್ರೂವ್ ಆಯ್ನಿ ಎತ್ತಿನ ಗಾಡಿ ಅಂಚೆನ ಮಲ್ಲ ಐತ ಬೊಕ್ಕ ಮೆರೆಗೆ ತಿಕ್ಕಿನ ಟ್ಯಾಬ್ಲೆ ಒಲ್ತರದು ಉಡಿಪಿಡ್ದತ್ತಣ್ಣ ಉಡಿ ಮಂಡ್ಯಗಲ್ದ ಒಂಜಿ ಟ್ಯಾಬ್ಲು ಕೊರಿಯರು ಫಸ್ಟ್ ಟ್ಯಾಬ್ಲು ಆ ಟ್ಯಾಬ್ಲನ್ನು ಮೇರು
ವೆಂಕಟರಮಣ ದೇವಸ್ಥಾನದ ಶಾರದಾ ಬೆಲಿ ಬಂದು ಪಾಡಿಯರು ಅಪ್ಪನಗ ಮಲ್ಲ ಪೂರ ತೂಪಿಯರು ಒಂದು ಎಂಕಲ ಗುರುಕುಲ್ ಕುಲ್ಲುನ ಟ್ಯಾಬ್ಲೋನ ಬಂದು ಬರ್ತದ ಕೇಳೊಂದಿತ್ತೇರಿ ಪೂರ ಜನಕ್ಕಲು ಪಂಡ ಆತ ಶೋಕದ ಟ್ಯಾಬ್ಲೋಡು ಬಿಲಿ ವೇಷ ಪಂಡ ಏರೆಲ್ಲ ಗೊತ್ತಿಜ್ಜಿ ಕಾಪು ಶ್ರೀ ಹೊಸ ಮಾರಿಗುಡಿ ದೇವಸ್ಥಾನಡು ಅಂಗಾರ ಮಾರ್ನಿಮಿದ ಒರ್ಮನೆ ದಿನದ ಪೂಜದ ದಿನ ಮಹಾಚಂಡಿಕಯಾಗ ಬೊಕ ಮಲ್ಲ ಮಟ್ಟದ ನುಪ್ಪ ಪ್ರಸಾದ ಸೇವೆ ನಡೆತಂಡ. ಶ್ರೀ ಆದಿಶಕ್ತಿ ಪಾರ್ವತಿ ಪರಮೇಶ್ವರಿ ನೈಸೇಸ ಆರಾಧನೆದ ಮಾರ್ನಿಮಿ ಉಚ್ಚಯ ತುಳುನಾಡು ಡೊರ್ಮೇಡ್ ನಡುತ್ತೊಂದಿತ್ತದ ಅಂಗಾರೆ ಒರ್ಮನೆ ಪೂಜೆ ಕರೆತದೇರು ಒಡಿಪೂಜೆಲ್ಲ ಕಾಪುದ ಶ್ರೀ ಹೊಸ ಮಾರಿಗುಡಿ ಬಾರಿ ಪುರ್ಲುಡು ಶಿಲೆ ಕಲ್ಲಡು ಕಟ್ಟದ ಮಾರಿಯಮ್ಮ ಉಚ್ಚಂಗಿ ದೇವಿಗೆ ಬಂಗಾರದ ಗದ್ದಿಗೆ ಆಯನೆಡ್ದು ಬೊಕ್ಕದ ಸುರುತ ಮಾರ್ನಿಮಿ ಉಚ್ಚಯ ನಡುತ್ತೊಂದುಂಡು. ಮಾರ್ನಿಮಿದ ಒರ್ಮನೆ ಪೂಜೆಡು ಮಹಾಚಂಡಿಕಾಯಾಗ ಬೊಕ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದಗ ಅಟ್ಟಣೆ ಮಲ್ದದಿತ್ತೇರ ಮಾರಿಗುಡಿತ ಪ್ರಧಾನ ತಂತ್ರೆಲು ಕೊರಂಕ್ರಪಾಡಿ ವಿದ್ವಾನ್ ಕೆಪಿ ಕುಮಾರಗುರು ಬೊಕ ಪ್ರಧಾನ ಪೂಜೆ ಮಲ್ಪನ ಶ್ರೀನಿವಾಸ ತಂತ್ರಿ ಕಲ್ಯಾ ಮೊಕ್ಲೆನ ಪೌರಾಹಿತ್ಯುಡು ಯಾಗದ ಕಾರ್ಯಲು ಸುರುವಾಂಡ್. ಗಣಪತಿಯಾಗ ಶ್ರೀ ಸಿದ್ಧಿದಾತ್ರಿಯಾಗ ಮಹಾಚಂಡಿಕಯಾಗ ನಡಪಾದ ಪೂರ್ಣಾಹುತಿ ಮಲ್ತೆರ ಶ್ರೀ ವಿದ್ಯಾ ಲಲಿತಾರ್ಚನೆ ಸುವಾಸಿನಿ ಪೂಜೆ ಮಹಾಪೂಜೆ ಶಾಸ್ತ್ರದಂಚ ಮಾರಿಗುಡಿಟ್ ನಡತಂಡ ಮಾರ್ನಿಮಿದ ಇಸೇಸ ಆರಾಧನೆ ಆಯ್ನೆಡ್ದವರ ಊರು ಪರ ಊರ್ಲೆನ ಭಾರಿ ಜನ ಭಕ್ತರ ಕ್ಷೇತ್ರಗು ಬತ್ತದ ಶ್ರೀ ಮಾರಿಯಮ್ಮ ಉಚ್ಚಂಗಿ ದೇವಿನ ಇಂಬು ನಟ್ಟೊಂಡೆರ. ಮಧ್ಯಾಹ್ನ ಮಹಾಪೂಜೆದ ಬೊಕ್ಕ ನುಪ್ಪು ಪ್ರಸಾದದ ರಾಸಿಗೆ ಪೂಜೆ ಮಲ್ತದ ಭಕ್ತರಿಗೆ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡ. ಕಾಪು ಶಾಸಕರು ಗುರುಮೆ ಸುರೇಶ್ ಶೆಟ್ಟಿ, ಉಡುಪಿ ಶಾಸಕರೇ ಯಶಪಾಲ ಸುವರ್ಣ, ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ, ದುಂಬುದ ಶಾಸಕರೇ ಲಾಲಾಜಿ ಆರ್ಮೆಂಡನ್, ಭಾರತ ಕೋಆಪರೇಟಿವ್ ಬ್ಯಾಂಕ್ ಗುರುಕಾರ್ಯರು ಸೂರ್ಯಕಾಂತ ಜಯಸಿ ಸುವರ್ಣ, ಸಿನಿಮಾ ನಟಿ ಜೆಪಿ ತೂಮಿನಾಡ್ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಬತ್ತದಿತ್ತರ. ಹೊಸ ಮಾರಿಗುಡಿ ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಕೆ ವಾಸ್ತವ ಶೆಟ್ಟಿ, ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ನಡಿಕೆರೆ ರತ್ನಾಕರ ಶೆಟ್ಟಿ, ಸದಸ್ಯರ ರವೀಂದ್ರ ಮಲ್ಲಾರ್, ಜಯಲಕ್ಷ್ಮಿ ಶೆಟ್ಟಿ, ಚರಿತಾ ದೇವಾಡಿಗ, ಮನೋಹರ ರಾವ್, ಮಾಧವ ಆರ್ ಪಾಲನ್, ಶೇಖರ ಸಾಲ್ಯನ್, ಕಾರ್ಯತೋವನಾಧಿಕಾರಿ ರವಿಕಿರಣ್, ಯೋಗೀಶ್ ಶೆಟ್ಟಿ, ಕಾಪು ದಿವಾಕರ ಶೆಟ್ಟಿ ಈ ಹೊರತುಡಿತ್ತರ. ಕುದ್ರೋಳಿ ದಳವಾಯಿ ತೋಟದ ಶ್ರೀ ಭದ್ರಕಾಳಿ ಧೂಮಾವತಿ ಕ್ಷೇತ್ರಡು ಮಾರ್ನಿಮಿದ ಪೂಜೆ ನಡತೊಂದಿತ್ತದ ಶ್ರೀ ದುರ್ಗಾ ನಮಸ್ಕಾರ ಪೂಜೆ ನಡಪಾದೆರ. ನಾಡದ ಮಾತಾ ಶಿವಶಕ್ತಿ ಕ್ಷೇತ್ರಲೆಡು ಕೆಲವು ಪ್ರಧಾನ ಸ್ತ್ರೀ ಶಕ್ತಿ ದೈವಸ್ಥಾನಲೆಡು ಮಾರ್ನಿಮಿದ ಪೂಜೆ ನಡತೊಂದುಂಡು. ಕುಡ್ಲದ ಕುದ್ರೋಳಿ ದಳವಾಯಿ ತೋಟದ ಶ್ರೀ ಭದ್ರಕಾಳಿ ಧೂಮಾವತಿ ಕ್ಷೇತ್ರಡು ಮಾರ್ನಿಮಿದ ಉಚ್ಚಯ ಕರಿನ 22 ತಾರೀಕರದಿಂಚ ನಡತೊಂದುಂಡು. ಶ್ರೀ ದುರ್ಗಾ ನಮಸ್ಕಾರ ಪೂಜೆ ಬೊಕ್ಕ ಮಾರ್ನಿಮಿದ 7ನೇ ದಿನ ಪೂಜೆದ ದಿನ ಸರ್ವಾಲಂಕಾರ ಪೂಜೆ ನಡಪಾಯರು. ಊರದ ಸುತ್ತಮುತ್ತದ ಭಕ್ತರು ಈ ಪೊರ್ತುಡಿತದ ಶ್ರೀ ಭದ್ರಕಾಳಿ ದೇವಿನ ಇಂಬು ನಟ್ಟೊಂದು ಪ್ರಸಾದದ ತೊಂಡೆರ. ಶ್ರೀ ಭದ್ರಕಾಳಿ ಧೂಮಾವತಿ ಕ್ಷೇತ್ರದ ಗುರುಕಾರ್ಯರ ನರೇಂದ್ರ ಕುಮಾರ್ ಕಾರ್ಯಂತರ, ಪ್ರವೀಣ್ ಕುಮಾರ್, ಪಣವದ ಗುರುಕಾರ್ಯರು ಸೂರಜ್ ಕುಮಾರ್ ಕಲ್ಯಾ, ಟ್ರಸ್ಟಿ ಜಯೇಶ್ ಬೊಕ ಸದಸ್ಯರು ಈ ಪೊಟ್ಟಡಿದ್ದರ. ಸುಮಾರು 700 ವರ್ಷ ಇತಿಹಾಸ ಇರುವಂತಹ ಶ್ರೀ ಭದ್ರಕಾಳಿ ಧೂಮಾವತಿ ಕ್ಷೇತ್ರ ದಳವಾಯಿ ತೋಟ ಮಂಗಳೂರು. ಇಲ್ಲಿ ವರ್ಷಂಪ್ರತಿ ನವರಾತ್ರಿ ಉತ್ಸವವು ನಡೆಯುತ್ತೆ. 9 ದಿನದ ಸೇವೆಯೂ ನಡೆಯುತ್ತೆ. ಆ 9 ದಿನಗಳಲ್ಲಿ ಮೊದಲನೇ ಮಂಗಳವಾರ ಇಲ್ಲಿ ನಮಗೆ ದುರ್ಗಾ ನಮಸ್ಕಾರ ಪೂಜೆ ನಡೆಯುತ್ತದೆ. ಹಾಗೆ ನಿತ್ಯಂಪ್ರತಿ ಇಲ್ಲಿ ನಮಗೆ ಸರ್ವಾಲಂಕಾರ ಪೂಜೆ, ಹೂವಿನ ಪೂಜೆ ಹಾಗೂ ಕುಂಕುಮಾರ್ಚನೆ ಹಾಗೂ ಎಷ್ಟೋ ತುಂಬ ಜನ ಭಕ್ತಾಭಿಮಾನಿಗಳು ಬಂದು ಇಲ್ಲಿ ಸೇವೆಯನ್ನು ಅರ್ಪಿಸಿ ಆ ತಾಯಿಗೆ ನಮಸ್ಕರಿಸಿ ಅವರು ಅದಕ್ಕೆ ಆ ಭಕ್ತಿಗೆ ಅವರು ದೇವರೊಂದಿಗೆ ಪೂಜೆ ಎಲ್ಲ ಮಾಡ್ತಾ ಇರ್ತಾರೆ. ಹಾಗೂ ಇಲ್ಲಿ ನಿತ್ಯಂಪ್ರತಿ ನಮಗೆ ಶುಕ್ರವಾರದಂದು ವಿಶೇಷ ಹೂವಿನ ಪೂಜೆ ಸಹ ನಡೀತದೆ. ಕುಡ್ಲ ದಸರಾದಲ್ಲಿ ಕೊಡೋ ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ನೆಲೆಟ್ ಕದ್ರ ಕಂಬಳ ಮಲ್ಲಿಕಾ ಬಡಾವಣೆದ ಮಂಜು ಪ್ರಸಾದ ಎಲ್ಲೆಡೆ ತುಳುನಾಡದ ಪರಂಪರೆದ ವಸ್ತುಲು ಬೊಕ ದಸರಾ ಗೊಂಬೆಲನ ಪ್ರದರ್ಶನ ನಡ್ತೊಂದುಂಡು. ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ನೆಲೆಟ್ ಪ್ರತಿಷ್ಠಾನದ ಗುರುಕಾರ್ಯರ ಪ್ರದೀಪ್ ಕುಮಾರ ಕಲ್ಕುರನ ಇಲ್ಲ ಕದ್ರ ಕಂಬಳ ಮಲ್ಲಿಕಾ ಬಡಾವಣೆದ ಮಂಜು ಪ್ರಸಾದಡು ಕುಡ್ಲ ದಸರಾದಲ್ಲಿ ಕೊಡೋ ತುಳುನಾಡದ ಪರಂಪರೆದ ವಸ್ತುಲು ಬೊಕ ದಸರಾ ಬೊಂಬೆಲೆನ ಪ್ರದರ್ಶನದಿ ಒಂದೆರ. ಪೇಜಾವರ ಮಠದ ಶ್ರೀ ವಿಶ್ವೇಶ್ವತೀರ್ಥ ಸ್ವಾಮೀಜಿ ಮಾರ್ಗದರ್ಶನೋಡು ಕಟ್ಟಿದಿನ ಕದ್ರ ಮಂಜು ಪ್ರಸಾದದ ವಾದಿರಾಜ ಮಂಟಪಡೆಂದೇನು ವ್ಯವಸ್ಥೆ ಮಲ್ದೆರ. ಇಲ್ಲಡ್ ಗಲಸುನ ತರಾವರಿ ಸಾಧನಲು ಬಾಜನಲು ದಸರಾ ಗೊಂಬೆಲೆನ ಬಾರಿ ಜಮೆ ಮಲ್ತದಿದ್ದೇರ. ದಸರಾ ಬೊಂಬೆಲೆನ ಚಿಂತನೆ ತುಳುನಾಡಡ್ಲ ಬರಡು ಬೊಕ ಪರಂಪರೆದ ಸೊತ್ತುಲೆನ ರಕ್ಷಣೆ ಮಲ್ತದ ನನದ ಜನಾಂಗು ತಿರಿ ಪಾವಡು ಪನ್ಪನ ಉದ್ದೇಶಡುಂದೇನು ಒಟ್ಟು ಮಲ್ತದೀತನಂದು ಪನ್ಪೆರ ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ್ ಕುಮಾರ ಕಲ್ಕುರ.
ಮೈಸೂರು, ಆಂಧ್ರ ಪ್ರದೇಶ, ತಮಿಳುನಾಡು ಒಳಗೊಂಡಂಥ ಆ ಭಾಗದಲ್ಲಿ ಎಲ್ಲ ಮನೆಗಳಲ್ಲಿ ತಮ್ಮ ಪೂರ್ವಜರ, ತಮ್ಮ ಪೂರ್ವಿಕರ, ತಮ್ಮ ಪೂರ್ವ ಆರಾಧನಾ ವ್ಯವಸ್ಥೆಗಳ ಗೊಂಬೆಗಳನ್ನು ಇಟ್ಟುಕೊಂಡು ಅವರು ಪ್ರತಿ ಮನೆಯಲ್ಲಿ ಸ್ಪರ್ಧಾತ್ಮಕವಾಗಿ ದೈವಿಕ ದೇವಕಾರ್ಯದ ಜೊತೆಗೆ ಪ್ರದರ್ಶನ ಸ್ವರೂಪಿಯ ನೆಲೆಯಲ್ಲಿ ಒಂದರ್ಥದ ಸಾಂಸ್ಕೃತಿಕ ಸಂಪನ್ನತೆಗೆ ಮನೆಯಲ್ಲಿಡುವಂಥ ಒಂದು ಕ್ರಮ, ಅದು ಪದ್ಧತಿ. ಅದರ ಒಂದು ಚಿಂತನೆ ನಮ್ಮ ಈ ತವಳವನಾಡಿನಲ್ಲೂ ಬರಬೇಕು, ಮಂಗಳೂರು ಬರಬೇಕು ಎನ್ನುವಂಥ ನೆಲೆಯಲ್ಲಿ ನಾವು ಸಂಕಲ್ಪಿಸಿದಂಥ ವಿಚಾರ. ಆದರೆ ಆ ಗೊಂಬೆ ಪ್ರದರ್ಶನ ಜೊತೆಗೆ ಪರಿಪೂರ್ಣ ಗೊಂಬೆ ಅಂತ ಹೇಳೋದಿಲ್ಲ ನಾವು, ತಕ್ಕ ಮಟ್ಟಿನ ಪ್ರಯತ್ನ. ಅದರ ಜೊತೆಗೆ ನಮ್ಮ ತುಳುನಾಡಿನ ಪಳೆಯುಳಿಕೆಗಳು ಅಂತ ಹೇಳಿದರೆ ತಪ್ಪಾದೀತದು. ನಮ್ಮ ವೈಜ್ಞಾನಿಕವಾದಂಥ ಜೀವನದ ಆ ಹಿಂದಿನ ಪಾತ್ರೆ ಪರಡಿಗಳು, ಬುಟ್ಟಿಗಳು, ಇಲ್ಲ ಮರದ ಸಾಮಗ್ರಿಗಳು, ಇಲ್ಲ ರೈತ ಇದು ಸ್ವರೂಪದಲ್ಲಿ ನಾವು ವ್ಯವಸಾಯಕ್ಕೆ ಉಪಯೋಗಿಸುವಂಥ ಸಾಮಗ್ರಿಗಳು, ಆರಾಧನಾ ವ್ಯವಸ್ಥೆಗಳ ಸಾಮಗ್ರಿಗಳು, ಮನೆಗಳಲ್ಲಿ ಉಪಯೋಗಿಸುವಂಥ ಪರಿಕಗಳು, ಇಲ್ಲ ದೇಹದ ದೈಹಿಕ ವ್ಯಾಯಾಮಕ್ಕೆ ಬೇಕಾದಂಥ ಕತ್ತಿ ಇರ್ಬೋದು, ಯುದ್ಧಕ್ಕೆ ಬೇಕಾದಂಥ ಕತ್ತಿ ವರಸೆಗಳು, ಇಲ್ಲ ಅದರ ಜೊತೆಗೆ ನಮ್ಮ ವ್ಯಾವಹಾರಿಕ ಕ್ಷೇತ್ರವಾದಂಥ ಸೇರು, ಪಾವು, ಮಣಕಲ್ಲು ಇಂಥ ಎಲ್ಲ ಚಿಂತನೆಗಳ ಸಾಧ್ಯವಾದಷ್ಟು ಸಂಗ್ರಹಿಸಿದಂಥ ಒಂದಷ್ಟು ವಸ್ತುಗಳನ್ನು ನಾವಿಲ್ಲಿ ಪ್ರದರ್ಶನಕ್ಕಿಟ್ಟಿದ್ದೇವೆ. ಬೇತೆ ಬೇತೆ ಜೀವಿಲೆಡು ಪಶು ಪಕ್ಕಿಲೆಡು ದೈವರಕ್ಲೆಡು ದೇವರನ ತೂಯಿನಕ್ಲು ನಮಾಂದ್ ಎಡನೀರು ಮಠದ ಶ್ರೀ ಸಚ್ಚಿದಾನಂದ ಭಾರತಿ ತೀರ್ಥ ಸ್ವಾಮೀಜಿ ಪಂತ್ಯರ ಪುತ್ತೂರ್ದ ಪಿಲಿಗೊಬ್ಬು ಪಂತ ಉದಿಪನ ಮಂತದ ಆಶೀರ್ವಚನ ಕುರಿಯರ. ವಿಜಯ ಸಾಮ್ರಾಟ್ ಪುತ್ತೂರದ ನೆಲೆಟ್ಟು ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರ ಮಾರ್ಕಂಡೋಡು ಪುತ್ತೂರದ ಪಿಲಿಗೊಬ್ಬು 3ನೇ ವರ್ಷದ ಪಂತ ಆಟಣೆ ಮಲ್ತದಿತ್ತೆರ. ವಿಜಯ ಸಾಮ್ರಾಜ್ ಪುತ್ತೂರದ ತಾಪಕ ಗುರ್ಕಾರ್ಯರ ಸಹಜರೈ ಬಳಜ್ಜ ಮಾತರೆಲ್ಲ ಎತ್ಕೊಂಡು ಪಾತಿರ್ದು ವಿಜಯ ಸಾಮ್ರಾಟ್ 2 ಸರತ 28 ತಾಪನೆ ಆದ 200 ಸದಸ್ಯರ ಸಮಾಜಗು ಬೋಡಾಯಿನ ಕೆಲಸ ಮಲ್ತೊಂದುಲ್ಲೆರ. 2 ಸರತ 23 ಪಿಲಿಗೊಬ್ಬು ಸುರುಮಲ್ದ ಅಂದ ಪಂಡೆರ. ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರ ಈಶ್ವರ ಭಟ್ ಪಂಜಿಗುಡ್ಡೆ ಗುರ್ಕಾರ್ಮೆಡ ಕಾಸರಕೋಡು ಎಡನೀರು ಮಠದ ಶ್ರೀ ಸಚ್ಚಿದಾನಂದ ಭಾರತಿ ತೀರ್ಥ ಸ್ವಾಮೀಜಿ ಕಾರ್ಯಕ್ರಮ ಉದಿಪನ ಮಲ್ತದ ತಾರದ ಕುಂಬಾರಲ್ತೆರ. ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ನಮ್ಮ ಮಾತ ಪರ್ಬೋಲು ಸಂಸ್ಕಾರನು ನಮ್ಮ ಧರ್ಮದ ಮಹತ್ವನು ತೆರಿಪಾವೊಂದು ಬೈದ ನಮ್ಮ ಜೀವಿಲೆಡು ಪಶು ಪಕ್ಕಿಲೆಡು ಮರಕ್ಲೆಡು ದೇವಿರನ್ ತೂಯಿನಕ್ಲೊಂದು ಪಂಡೆರ. GL ಆಚಾರ್ಯ ಸಂಸ್ಥೆದ ಬಲರಾಮ ಆಚಾರ್ಯರು ಮಲ್ಲಪಿನ್ನರಾದ ಪಾತಿಡ್ದು ಪುತ್ತೂರು, ಕುಡ್ಲ, ಉಡುಪಿ ಇಂಚ ಪಿಲಿನಲಿಕೆಡು ಒಂಜೊಂಜಿ ನಮೂನೆ ಉಂಡು. ಪುತ್ತೂರ್ದ ಪಿಲಿನಲಿಕೆ ಮಾಜಂದಿನಂಚ ಒರಿಪನ ಕೆಲಸ ವಿಜಯ ಸಾಮ್ರಾಟರೆಡ್ದು ನಡ್ದೊಂದುಂಡೊಂದು ಪಂಡಿರ. ಈಶ್ವರ ಪಂಜಿಗುಡ್ಡೆ ಗುರ್ಕಾರ್ಮೆದ ಪಾತ್ರ ಪಂಡದು ಪಿಲಿ ಬೊಕ್ಕ ಸಿಂಹನಲಿಕೆ ಮಾರ್ನಿಮಿದ ಇಸೆ ಸಾದುಂಡು ಇಡೀ ರಾಜ್ಯನೇ ತಿರ್ಗದ ತೂಪನಂಚಿನ ಕಾರ್ಯಕ್ರಮ ಒಂದು ಆವಡೊಂದು ಎಡ್ಡೆಪ್ಪು ಬಯಕಿಯರ. ಕರ್ನಾಟಕ ಮಾನವ ಹಕ್ಕುಗಳ ಆಯೋಗದ ಗುರ್ಕಾರ್ಯರು ಟಿ ಶಾಂಭಟ್, ನಗರಸಭೆದ ಸ್ಥಾಯಿ ಸಮಿತಿ ಗುರ್ಕಾರ್ಯರು ಸುಂದರ ಪೂಜಾರಿ, ಆದರ್ಶ ಆಸ್ಪತ್ರೆದ ಯಜಮಾನ್ಯರು ಡಾಕ್ಟರ್ ಪ್ರಸಾದ್ ಭಂಡಾರಿ, ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ವಿನಯ ಸುವರ್ಣ, ಪುತ್ತೂರು ತಾಲೂಕು ಪಂಚಾಯತ್ ತುಂಬುದ ಸದಸ್ಯರು ಸಾಜಾ ರಾಧಾಕೃಷ್ಣ ಆಳ್ವ, SDCC ಬ್ಯಾಂಕ್ ನಿರ್ದೇಶಕರು ಜಯರಾಜ್ ಬಿರೈ, ವೆಂಕಟರಮಣ ಬೆಟ್ಟಂಪಾಡೆ, ಉಮೇಶ್ ನಾಯಕ್, ನಾಗರಾಜ್ ಇಂಚ ಬಿನ್ನೆರ್ಬಕ ವಿಜಯ ಸಾಮ್ರಾಟ್ದ ಪದಾಧಿಕಾರುలు ಕಾರ್ಯಕ್ರಮಟ್ಟು ಪಾಲ್ಗೊಳ್ಳಿತೊಂಡೆರು. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು 2020 ನಮ್ಮ ಸ್ಥಾಪನೆ ಬಂದದ್ದು ನಿರಂತರವಾದ ಬೇತೆ ಸಾಮಾಜಿಕ ಸೇವೆ, ಸಾಮಾಜಿಕ ಕಾರ್ಯ ಮಲ್ಪನ ಮುಖಾಂತರ 50 ವರ್ಷ ಪುತ್ತೂರು ಎಡ್ಡೆಡ್ಡೆ ಕೆಲಸ ಕಾರ್ಯನ ಮಂತೊಂದು ಬತ್ತಿನಂಚಿನ ಸಂಸ್ಥೆ ವಿಜಯ ಸಾಮ್ರಾಟ್ ಸಂಸ್ಥೆ. ಒಟ್ಟಿಗೂ 200 ಮಿತ್ ಸದಸ್ಯರು ನಮ್ಮ ಸೇರೊಂದು ಈ ನಿರಂತರ ಆಜು ವರ್ಷಟ್ಲ ಸಮಾಜಮುಖಿ ಕೆಲಸದ ಜೊತೆಗೆ 2023 ನಮ್ಮ ಪುತ್ತೂಡೊಂಜಿ ಸಾಂಸ್ಕೃತಿಕ ವೇದಿಕೆಯೊಂಜಿ ಸೃಷ್ಟಿ ಮನ್ಪುಡು, ಪುತ್ತೂಡೊಂಜಿ ಮಲ್ಲ ಕಾರ್ಯಕ್ರಮ ಆವಡು ಅವು ಆವಡು ಮನ್ಪುನ ಯೋಚನೆ ಮನ್ಪುನಾಗ ಪಿಲಿಗೊಬ್ಬುದ ಸ್ಪರ್ಧಾಕೂಟ ಮನ್ಪುನಂಚಿನ ಯೋಚನೆ ನಮ್ಮ ಆ ಸಂದರ್ಭ ಮಂತ. ನಮ್ಮ ಹಿಂದೂ ಧರ್ಮದಲ್ಲಿ, ಸನಾತನ ಧರ್ಮದಲ್ಲಿ ನಾವು ಆಚರಿಸುವಂತಹ ಎಲ್ಲ ಹಬ್ಬಗಳು ಇವೆಲ್ಲ ಒಂದಲ್ಲ ಒಂದು ರೀತಿಯಲ್ಲಿ ನಮ್ಮ ಧರ್ಮದ ಅಸ್ಮಿತೆಯನ್ನು ಕಾಪಾಡುವಂತಹ ಒಂದು ಕೆಲಸವನ್ನು ಮಾಡ್ತಾ ಬಂದಿದೆ. ಆ ರೀತಿಯ ವ್ಯವಸ್ಥೆಯಿಂದ ಒಡಗೂಡಿಕೊಂಡು ನಮ್ಮ ಹಬ್ಬಗಳು ಇವತ್ತು ನಮ್ಮ ಸಮಾಜದಲ್ಲಿ ಆಚರಿಸಲ್ಪಡ್ತಾ ಇದೆ. ನಮ್ಮೆಲ್ಲ ಹಬ್ಬಗಳು ಕೂಡ ಒಂದಲ್ಲ ಒಂದು ರೀತಿಯಲ್ಲಿ ನಮಗೆ ಸಂಸ್ಕಾರವನ್ನು, ನಮ್ಮ ಧರ್ಮದ ಮಹತ್ವವನ್ನು ತಿಳಿ ಹೇಳುವಂಥ ಒಂದು ಕೆಲಸವನ್ನು ಮಾಡ್ತದೆ. ಈ ಹುಲಿ ವೇಷದಲ್ಲಿ ನಾವು ನೋಡ್ತೇವೆ. ಪುತ್ತೂರಿನಲ್ಲಿ ಒಂದು ರೀತಿಯ ಕುಣಿತ ಆದರೆ ಮಂಗಳೂರಿನಲ್ಲಿ ಇನ್ನೊಂದು ಶೈಲಿ, ಅದೇ ರೀತಿ ಉಡುಪಿಯಲ್ಲಿ ಮತ್ತೊಂದು ಶೈಲಿ. ಅಲ್ಲಿ ಅಷ್ಟಮಿ ಸಮಯದಲ್ಲಿ ಹುಲಿವೇಷ ಕುಣಿತ ಜಾಸ್ತಿ ಇರ್ತದೆ. ಅಂತೂ ಇತ್ತೀಚಿನ ದಿನಗಳಲ್ಲಿ ಪುತ್ತೂರಿನ ಶೈಲಿಯ ಹುಲಿ ಕುಣಿತ ಸ್ವಲ್ಪ ಹಿನ್ನೆಲೆಗೆ ಹೋಗ್ತದ ಏನೋ, ಇದು ಮರೆಯಾಗ್ತದ ಏನೋ
ಹೇಳುವ ಒಂದು ಸಂದರ್ಭ ಬಂದಾಗ ಇದನ್ನು ಉತ್ಸಾಹದಿಂದ ನಮ್ಮ ಸಹಚರೆಯವರು ಅವರ ಸಂಘಟನೆ ಮೂಲಕ, ಅವರ ದೊಡ್ಡ ಯುವಕರ ದಂಡೆ ಇದೆ, ಅವರ ಕಾರ್ಯಕರ್ತರನ್ನು ನೋಡುವಾಗ ನಮಗೆ ಅತ್ಯಂತ ಸಂತೋಷ ಆಗ್ತದೆ. ಅವರು ಇದನ್ನು ಕೈಗೆತ್ತಿಕೊಂಡು ಪುತ್ತೂರಿನ ಹುಲಿ ಕುಣಿತವನ್ನು ಮತ್ತೆ ಮುನ್ನೆಲೆಗೆ ತರುವಂಥ ದೊಡ್ಡ ಒಂದು ಬೃಹತ್ತಾದ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ. ಇದು ಯಶಸ್ವಿ ಆಗ್ತಾ ಇದೆ ಅಂತ ಹೇಳೋದು ನಮಗೆಲ್ಲ ಅತ್ಯಂತ ಸಂತೋಷದ ವಿಚಾರ. ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಜವಾನ ಕೆಲಸ ಮಲ್ತೊಂದಿತ್ತದ ಸೇವೆ ಅಖೀರಿ ಐನ ಪ್ರಕಾಶ್ ಕುಮಾರ್ಗೆ ಮೆಚ್ಚುಗೆದ ಕಡಪಡದು ಕೊರ್ಪನ ಕಾರ್ಯಕ್ರಮ ಕಾಲೇಜ್ ನಡೆತಂಡ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ಗಣಪತಿ ಗೌಡ ಗುರ್ಕಾರ್ಮೆ ವಹಿಸ್ತಿದ್ದರು. ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಜವಾನ ಕೆಲಸ ಮಲ್ತದ ಸೇವೆ ಅಖೇರಿ ಐನ ಪ್ರಕಾಶ್ ಕುಮಾರ್ಗೆ ಮೆಚ್ಚುಗೆದ ಕಡಪಡ್ದು ಕೊರ್ಪನ ಕಾರ್ಯಕ್ರಮ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ಗಣಪತಿ ಗೌಡ ಗುರ್ಕಾರ್ಮೆಂಟ್ ನಡೆತಂಡ ಈ ತುಂಬು ಕುಡ್ಲ ವಿಶ್ವವಿದ್ಯಾನಿಲಯ ಅಂಚೆ ತೆರಪಿನ ವಿಭಾಗಡು ಸೇವೆ ಸಂದ ಹೊಂದಿತ್ತಿನ ಪ್ರಕಾಶ್ ಕುಮಾರ್ ಕರಿನ 3-4 ವರ್ಷಲೆಡ್ ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಕಾರ್ಯ ಮಲ್ತೊಂದಿತ್ತರ ಕೆಲಸಡು ಶಿಸ್ತದಾರ ಆದಿತ್ಯನ ಪ್ರಕಾಶ್ ಕುಮಾರ್ ತೆಲಿಕೆ ಮಾಡಿದ ಮಾತೆರೆಗ್ಲ ಮುಟ್ಟದಾರ ಆದಿತ್ಯರ ಬರವು ಕಲ್ಪನಕ್ಲು ಬರವು ಕಲ್ಪಾವನಕ್ಲು ಪನ್ಪನ ಓವೇ ಬೇದ ಇಜ್ಜಂದೆ ಮಾತೆರ್ನಲ ಒಟ್ಟಿಗೆ ಸೇರನ್ನ ಬಗ ತನ್ನ ಸಂಪಾದನೆಡ್ ಒಂಜಾತ ಪಾಲನ ಸಮಾಜದ ಸೇವೆಗಾದ ದೀನಾರ್ ಪ್ರೊಫೆಸರ್ ಗಣಪತಿ ಗೌಡ್ರನ ಒಟ್ಟಿಗೂ ಕಾಲೇಜ್ ಆಫೀಸ್ದ ಮುಖ್ಯಸ್ಥರು ಭಾಗ್ಯಲಕ್ಷ್ಮಿ ಬರವು ಕಲ್ಪನಕ್ಲು ಬಕ ಕಲ್ಪಾವನಕ್ಲು ಅತ್ತಾಂದಿ ಬಾಕಿ ಕೆಲಸದಕ್ಲು ಮಾತ ಸೇರಿದು ಪ್ರಕಾಶ್ ಕುಮಾರಿಗೆ ಕಡಪಡ್ದು ಕೊರ್ಪನ ಮೆಚ್ಚುಗೆದ ಮರ್ಯಾದೆ ಸಂದೈತ ಮಲ್ತೆರ. ಪ್ರೊಫೆಸರ್ ಜಯವಂತ ನಾಯಕ್, ಡಾಕ್ಟರ್ ಕೇಶವಮೂರ್ತಿ, ಗ್ರಂಥಪಾಲಕರು ಡಾಕ್ಟರ್ ವನಜ, ಪ್ರೊಫೆಸರ್ ಶುಭಾಷಿನಿ, ಶ್ರೀವತ್ಸ, ಡಾಕ್ಟರ್ ಮಾಧವ, ಪ್ರೊಫೆಸರ್ ಅಬುಬಕರ್ ಸಿದ್ದಿಕಿ ಈ ಪುರ್ತಡಿತ್ತರ. ಪ್ರತಿಯೊಬ್ಬರು ಸರ್ ನೀವು ತೋರಿಸಿದ ಪ್ರೀತಿ ನಾನು ನಿಜವಾಗಿ ನಾನು ಮರೆಯಲಿಕ್ಕಿಲ್ಲ ಸರ್. ನೀವು ತುಂಬ ನನ್ನ ಪ್ರೀತಿ ಮಾಡಿದ್ದೀರಿ. ನನಗೆ ನಿಜವಾಗ್ಲೂ ನನಗೆ ಈ ರಿಟೈರ್ಡ್ ನನಗೆ ಏನು ಬೇಸರನೇ ಆಗ್ತಿಲ್ಲ. ನನಗೆ ನಿಜವಾಗಿ ನನಗೆ ಭಾಷಣ ಮಾಡಲಿಕ್ಕೆ ಆಗ್ತದೆ ಇಲ್ಲ. ನನಗೆ ಒಂದು ಸ್ವಲ್ಪ ನನಗೆ ನನ್ನ ಈ ಹುಡುಗಿಯರ ಥರ ನನಗೆ ಅದು ಅಳು ಬರ್ತದೆ. ನನಗೆ ಒಂದಕ್ಕೆ ಏನಾದರೂ ನಾನು ತಪ್ಪು ಮಾಡಿದರೆ ನಾನು ಒಂದು ಕೆಪ್ಪೆ ಕೊಟ್ಟರೆ ಇನ್ನೊಂದು ಕೆಪ್ಪೆ ಕೊಡಿ ಹೇಳಿ ನನಗೆ ಕೇವಲವಾಗಿ ನನ್ನನ್ನು ಒಂಥರ ಆ ಥರ ಮಾತಾಡಿ ನನಗೆ ತುಂಬ ನನಗೆ ಗೊತ್ತಾಗೋದು. ನನ್ನ ಸಹಿಸಿಕೊಳ್ಳುವಷ್ಟು ನನಗೆ ಆ ಒಂದು ಇದಿಲ್ಲ, ವಿಶ್ವಾಸ ಇಲ್ಲ. ಆ ಥರ ನನಗೆ ನೀವು ತೋರಿಸಿದ ಪ್ರೀತಿಯನ್ನು ನಾನು ಯಾವುದೂ ಮರೆಯಲಿಕ್ಕಿಲ್ಲ. ಎಲ್ಲರೊಂದಿಗೂ ಒಂದಲ್ಲ ಒಂದು ರೀತಿಯಲ್ಲಿ ಹೇಳ್ತೀನಿ, ಬೈತೀನಿ, ಎಲ್ಲ ಮಾಡಿದ್ದೀನಿ. ಆದರೆ 2.5 ವರ್ಷದಲ್ಲಿ ನಾನು ಪ್ರಕಾಶ್ ಅವರಿಗೆ ಒಂದೇ ಒಂದು ಮಾತನ್ನು ಕೂಡ ನಾನು ಹೇಳಿದೆ. ಕಾರಣ ಇಷ್ಟೇ, ಹೇಳುವಂಥ ಯಾವ ಕೆಲಸವನ್ನು ಕೂಡ ಅವ್ರು ನನಗೆ ಮಾಡಿಕೊಡ್ತಿರ್ಲಿಲ್ಲ. ಯಾವ ಕೆಲಸವನ್ನು ಅವರು ಮಾಡಬೇಕಾಗಿತ್ತು ಅದನ್ನು ನಿಷ್ಠೆಯಿಂದ ಮಾಡ್ತಾ ಇದ್ರು. ಅಲ್ಲಿ ಯಾರೂ ಕೂಡ ಪ್ರಶ್ನೆ ಮಾಡುವಂತೆ ಇರಲಿಲ್ಲ. ಅದಕ್ಕಿಂತ ಮಿಗಿಲಾಗಿ ಹೇಳಿದಾಗ ಆಯಿತು ಸರ್ ಅದನ್ನು ನಾನು ಮಾಡ್ತೀನಿ ಅಂತ ಮಾಡ್ತಾ ಇದ್ರು. ಹೀಗಾಗಿ ಲೈಬ್ರರಿಯಲ್ಲಿ ನಮಗೇನಾಗ್ತಾ ಇತ್ತು ಅಂತ ಹೇಳಿದ್ರೆ ಅವರು ಇರುವಷ್ಟು ಸಂದರ್ಭದಲ್ಲಿ ನಮಗೆ ಲೈಬ್ರರಿಯ ಒಂದು ಸೇಫ್ ಆಗಿ ಅದನ್ನು ನೋಡ್ಕೊಳ್ಳುವಂಥ ಎಲ್ಲ ಜವಾಬ್ದಾರಿ ಕುಳಿತುಕೊಂಡ್ಬಿಟ್ರು ಅಂತ ಹೇಳಿದ್ರೆ A to Z ಮಕ್ಕಳು ಯಾರು ಹೋಗ್ತಾರೆ, ಯಾರು ಬರ್ತಾರೆ, ಯಾರು ಒಳಗಿದ್ದಾರೆ, ಯಾರು ಇಲ್ಲ ಅನ್ನುವಂಥ ಸ್ಟ್ಯಾಟಿಸ್ಟಿಕ್ಸ್ ಅವ್ರ ಹತ್ರ ಇರ್ತಾ ಇತ್ತು. ಕುಡ್ಲ ದಸರಾ ಲೆಕ್ಕಡು ಕುಡ್ಲ ಬೋಳೂರದ ಮಂಜಲಬೈಲ್ ಊದು ಕಾರ್ಯಕ್ರಮ ನಡೆತಂಡ ಈ ಸರ್ತಿ 75ನೇ ವರ್ಷದ ಶಾರದಾ ಪಿಲಿ ಜಪಟ ಹೊಂದಿಲ್ಲೆರ. ಕುಡ್ಲದ ಬೋಳೂರು ಮಂಜಲಬೈಲ್ಡ್ ನಾರಾಯಣ ಪನ್ಪನರ್ನ ನೆಂಪುಗಾದ ಕಟ್ಟಿದಿನ ಮಾರ್ನಮಿತ ಶಾರದಾ ಪಿಲಿ ಕುಟ್ಟುಗೆ ಈ ಸರ್ತಿ 75ನೇ ವರ್ಷದ ಗೌಜಿ ನಡೆತೊಂದುಂಡು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಮಿ ಬೊಕ್ಕ ಕುಡ್ಲ ದಸರಡು ಪಾಲ್ದತನೊಂದುಲ್ಲೆರ. ಪಿಲಿಯ ಸುಗಾದ ಮಂಜಲಬೈಲು ಊದು ಕಾರ್ಯಕ್ರಮನ ಬೋಳೂರು ಐಡಿಯಲ್ ಟ್ರೇಡರ್ಸ್ ಕೈತಲು ಅಟ್ಟಣೆ ಮಲ್ತದಿತ್ತೆರ. ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರ ಮಿಥುನ್ ರೈ ಬರ್ಕೆ ಫ್ರೆಂಡ್ಸ್ದ ತಾಪಕ ಗುರ್ಕಾರ್ಯರು ಯಜ್ಞೇಶ್ ಬರ್ಕೆ ಬೊಕ್ಕ ಭಿನ್ಯರು ಶಾರದಾ ಪಿಲಿ ಕೂಟದ ಕುಳಿತದ ತುಡಾರ ಬುಲ್ಪು ಪತ್ತಾದ ಕಾರ್ಯಕ್ರಮ ಸುರುವಾಂಡ. ಮಾತೆರ್ಲ ಲೋಬಾನ ಪಾಡ್ನ ಕಾರ್ಯಕ್ರಮ ನಡೆತಂಡ. ಕೂಟದ ಗುರ್ಕಾರ್ಯರು ಕರುಣಾಕರ ಭಿನ್ನರಿಗೆ ಶಾಲ್ ಪಾಡ್ದು ಎತ್ಕೊಂಡ್ಯರ. ಮಿಥುನ್ ರೈ ಪಾತ್ರದ ಎಂಕ್ಲಿಗೆ ಪ್ರೇರಣೆ ಎದ್ದು ಅಣ್ಣೆ ಅರ ಕುದ್ರೋಳಿ ದಸರಗು ಮೆರು ಕನಪಿನ ಕೆಲಸ ಮಂದಿರ ಮಾತ್ರೆಗ್ಲ ಮಾರ್ನಿಮಿದ ಎಡ್ಡೆಪ್ಪು ಬೇಕುವೆ ಮಂಜಲ ಬೈಲ್ಡ್ ಪಿಲಿ ಜಪಡಾ ಒಂದು 75 ವರ್ಷ ಆತಂಡ ಸುರುತ್ತ ಮರ್ಯಾದೆದ ಸೇವೆ ಸಂದಾವನ ನಿಗ್ಲೆಗ್ ಮಾತೆರೆಗ್ಲ ಮೆಚ್ಚಿಗೆ ತೆರಿಪಾವೆಂದು ಪಂಡ್ಯರ. ಮಿಥುನ್ ರೈ ಬೊಕ್ಕ ಕೂಟದ ಮರ್ಯಾದೆ ಗುರ್ಕಾರ್ಯರ ರಾಹುಲ್ ಶೆಟ್ಟಿ, ಕಾಸರಗೋಡು ಬಿಂದು ಜ್ಯುವೆಲರ್ಸ್ದ ಯಜಮಾನ್ಯರ ಅಭಿಲಾಷ್ರಿಗೆ ಸಮ್ಮನದ ಮರ್ಯಾದೆ ಮಂತ್ಯರ. 25 ವರ್ಷಲೆಡ್ದ ಪಿಲಿ ಏಸಪಾಡುಂದುಪ್ಪನ ವಿಜಯ ಬೋಳೂರು, ಕಿಶೋರ್ ಬೊಕ್ಕ ಪ್ರವೀಣ್ ಸಾಲ್ಯಾನ್ರಿಗೆ ಸಮ್ಮನದ ಮರ್ಯಾದೆ ಮಂತ್ಯರ. ಸಿನಿಮಾ ನಟಿ ಸ್ಮಿತಾ ಶೆಟ್ಟಿ ಬೊಕ್ಕ ನಾರಾಯಣ ಪನ್ಪನರ್ನ ನೆಂಪುಗಾದ ಮಂಜಲ್ ಬೈಲು ಪಿಲಿ ಕೂಟ ಕಟ್ಟದಿದ್ದದು ಅರೆ ನಮಗೆ ಗಣೇಶ್ ಪನ್ಪನರಿಗೆ ಸಮ್ಮನದ ಮರ್ಯಾದೆ ಮಂತ್ಯರ. ಸಿನಿಮಾ ನಟಿ ರಾಹುಲ್ ಅಮೀನ್, ದುಂಬುದ ಕಾರ್ಪೊರೇಟರ್ ಗಣೇಶ್ ಉರ್ವ, ನಂದನ್ ಮಲ್ಯ, ಪ್ರದೀಪ್ ಬಜಲಕೇರಿ, ಪ್ರದೀಪ್ ಕಾಪಿಕಾಡ್, ಅಮಿತ್ ರಾಜ್ ಕೋಡಿಕಲ್, ಭವಿಷ್ಯ ಶೆಟ್ಟಿ, ಮನೀಶ್ ಬೋಳೂರು, ಸುಧಾಕರ ಬೋಳೂರು,
ಪ್ರಜ್ವಲ್ ಕುಡಿಕಲ್ ಇಂಚ ಬೇತೆ ಬೇತೆ ವಲಯದ ನಾಯಕರ ಮಂಜರಬೈಲ್ ಶಾರದಾ ಪಿಲಿಕೂಟದಕ್ಲು ಈ ಪೊರ್ತುಡಿತ್ತೆರ. ಒಂದು ಊರುಗು ಮಲ್ಪುನಂಚಿನ ಸೇವೆ ಪಿಲಿ ಜಬ್ಡವನು ಬಂಡ ಒಂಜಿ ಇಲ್ಲದ ಕೆಲಸ ಹತ್ತಿ ಒಂಜಿ ಊರದ ಸೇವೆ ಊರುಡುಪ್ಪುನಂಚಿನ ರೋಗ ರುಜಿನ ಊರುಡುಪ್ಪುನಂಚಿನ ಸಮಸ್ಯೆ ದೂರ ಎರೆಗೋಸ್ಕರ ಮಂಜಲ್ ಬೈಲ್ದ ಕುಲು ಊರಿಗೋಸ್ಕರ ಮಲ್ಪುನಂಚಿನ ಈ ಒಂದು 75 ವರ್ಷದಿಂದ ಮಲ್ಪುನಂಚಿನ ಸೇವೆ ಅಕ್ಕಲು ಶ್ರದ್ಧೆ ಭಕ್ತಿ ಶಿಷ್ಟಾಚಾರ ಮಲ್ತಿನೇರ್ಗೋಸ್ಕರ ಇನಿ ಅಪ್ಪೆ ಅಕ್ಲೆಗೆ ಸುರುತ್ತ ಗೌರವವನ್ನು ಕೊರ್ತು ಅಕ್ಲೆಗೆ 75 ವರ್ಷದಿಂದ ನಡಪ ಬರೊಂದುಲ್ಲೇರು. ಬಹುಶಃ ನಮ್ಮ ವರ್ಷ ಲೆಕ್ಕ ದೀಪುನ ಬುರ್ಚಿ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತ ಆದುಲ್ಲೇನ ಆತ್ನೆ ಮುಟ್ಟ ಈ ಗೋಕರ್ಣನಾಥ ಕ್ಷೇತ್ರದ ಶಾರದಪ್ಪನ ಸೇವೆ ಮಲ್ತೊಂದು ವರ್ಷಂ ಪ್ರತಿ ಈ ಮಣ್ಣಡು ಶಾಶ್ವತವಾದ ನಿಖಲ ಊದು ದೀಪುನಂಚಿನ ಕಾರ್ಯಕ್ರಮ ಆವಾಡು ಬನ್ಪುನೆ ತಪಾತೆರನ್ ಬರೊಂದು. ಬಂಟ್ವಾಳದ ಮೂಡು ಪಡುಕೋಡಿ ಶಾಲೆಡ್ ಶ್ರೀ ಶಾರದೋತ್ಸವ ಸೇವಾ ಸಮಿತಿ 20 ಪದವದ ನೆಲೆಟ್ ಸೋಮವಾರ ಶ್ರೀ ಶಾರದಾ ಪೂಜಾ ಮಹೋತ್ಸವದ ಧಾರ್ಮಿಕ ಸಭೆ ನಡೆತಂಡ. ಗುರುವಾಯೂರು ಎಕ್ಸೆಲ್ ಕಾಲೇಜ್ ಗುರ್ಕಾರ್ಯರು ಸುಮಂತ್ ಕುಮಾರ್ ಜೈನ್ರೆಗ್ ಶಾರದಾ ತಿಲಕ ಪ್ರಶಸ್ತಿ ಕೊಡ್ತು ಮರ್ಯಾದೆ ಮಲ್ತೆರ. ಬಂಟ್ವಾಳ ಮೂಡು ಪಡುಕೋಡಿ ಶಾಲೆಡ್ ಶ್ರೀ ಶಾರದೋತ್ಸವ ಸೇವಾ ಸಮಿತಿ 20 ಪದವದ ನೆಲೆಟ್ ಸೋಮವಾರ ಶ್ರೀ ಶಾರದಾ ಪೂಜಾ ಮಹೋತ್ಸವದ ಧಾರ್ಮಿಕ ಸಭೆ ನಡೆತಂಡ. ಗುರುವಾಯೂರು ಎಕ್ಸೆಲ್ ಕಾಲೇಜ್ ಗುರ್ಕಾರ್ಯರು ಸುಮಂತ್ ಕುಮಾರ್ ಜೈನ್ರೆಗ್ ಶಾರದಾ ತಿಲಕ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ತೆರ. ಪ್ರಶಸ್ತಿದ ತೊಂದು ಸುಮಂತ್ ಕುಮಾರ್ ಜೈನ್ ಪಾತ್ರೆಡ್ದು ಈ ಪ್ರಶಸ್ತಿಯನ್ನ ಜವಾಬ್ದಾರಿನ ಹೆಚ್ಚ ಮಲ್ದಂಡ ಸಂಸ್ಥೆಡ್ ಕೆಲಸ ಮಲ್ಪನಕ್ಲು ಬರವು ಕಲ್ಪಾವನಕ್ಲೆಗ್ ಈ ಪ್ರಶಸ್ತಿನ ಸಮರ್ಪಣೆ ಮಲ್ಪನೊಂದು ಪಂಡ್ಯರ. ಮೂಡು ಪಡುಕೋಡಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮೇಲ್ಪತ್ತರ ಬೊಕ್ಕ ಕೊಳಲ ಬಾಕಿಮಾರು ಜೋಕ್ಲೆಡ್ದ ನಲಿಕೆ ವೈಭವ ಬೊಕ್ಕ ತರಾತರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆತಂಡ. ಕಾವಳಪಡೂರು ಸೇವಾ ಸಹಕಾರಿ ಸಂಘದ ಒತ್ತುಗುರ್ಕಾರಿ ಪಿ ಅಮ್ಮು ರೈ ಹರ್ಕಾಡಿ ಯಕ್ಷಗಾನ ವೇಷಧಾರೆ ಚಂದ್ರಶೇಖರ ಭಟ್ ಕೊಂಕಣಾಜೆ ಶೇಖರ ಪೂಜಾರಿ ಅಗಲ್ದೋಡಿ ಬೊಕ್ಕ ಸಮಿತಿದ ಮಾತಾ ಸದಸ್ಯರು ಬೈಯಗ್ ಶೋಭಾಯಾತ್ರೆದ ಅಕೀರಿದ ಪೂಜೆ ಅಟ್ಟಣೆ ಮಲ್ದದಿತ್ತೆರ. ಪ್ರಸಾದ ಪಟ್ಟಿ ನೆಟ್ ಬೊಕ್ಕ ಶಾರದಪ್ಪನ ಗಡುತ್ತದ ಶೋಭಾಯಾತ್ರೆ ನಡೆತಂಡ. ಬುಡಂದೆ 24 ಗಂಟೆ ಪದ ಪಂಡದ ಗೋಲ್ಡನ್ ಬುಕ್ ಆಫ್ ರೆಕಾರ್ಡ್ ಲೋಕ ದಾಖಲೆ ಮಲ್ದಿನ ವಿದ್ವಾನ್ ಯಶವಂತ ಎಂಜಿಯರೆಗ್ ಅಕ್ಟೋಬರ್ 4 ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನಡು ಮೆಚ್ಚುಗೆದ ಮರ್ಯಾದೆ ಮಲ್ಪನೊಂದು ಜನಮಾನಸ ಮರ್ಯಾದೆ ಸಮಿತಿ ಗುರ್ಕಾರ್ಯರು ಸುಶಾಂತ್ ಭಂಡಾರಿ ಪಂತೆರ. ಬುಡಂದೆ 24 ಗಂಟೆ ಪದ ಪಂಡದ ಗೋಲ್ಡನ್ ಬುಕ್ ಆಫ್ ರೆಕಾರ್ಡ್ ಲೋಕ ದಾಖಲೆ ಮಲ್ತಿನ ವಿದ್ವಾನ್ ಯಶವಂತ ಎಂಜಿಯರೆಗ್ ಅಕ್ಟೋಬರ್ 4 ಕುಡ್ಲದ ಕುದುಮಲ್ ರಂಗರಾವ್ ಪುರಭವನಡು ಮೆಚ್ಚುಗೆದ ಮರ್ಯಾದೆ ಮಲ್ಪನೊಂದು ಜನಮಾನಸ ಮರ್ಯಾದೆ ಸಮಿತಿ ಗುರ್ಕಾರ್ಯರು ಸುಶಾಂತ ಭಂಡಾರಿ ಪಂಡೆರ. ಜನಮಾನಸ ಮರ್ಯಾದೆ ಸಮಿತಿ ಗುರ್ಕಾರ್ಯರು ಸುಶಾಂತ್ ಭಂಡಾರಿ ಕುಡ್ಲದ ಪ್ರೆಸ್ ಕ್ಲಬ್ಡು ಸುದ್ದಿ ಕೊಟ್ಟಡು ಮಾಹಿತಿ ಕೊಡದು ಲೋಕಡೆ ಕಡ್ಡಿಡ್ದ ಸರ್ತಿ ಪದ್ಮಭೂಷಣ ಡಾಕ್ಟರ್ SP ಬಾಲಸುಬ್ರಹ್ಮಣ್ಯರನ್ನ ಜನ್ಮದಿನೋತ್ಸವಲೆ ಕೂಡ ಆರೇ ಪಂತಿನ ಕನ್ನಡ ಪದಕ್ಲೆನ್ ಮಾತ್ರ ಜೊತೊಂದು ಬುಡಂತೆ 24 ಗಂಟೆ ಪಂಡದರು ಗೋಲ್ಡನ್ ಬುಕ್ ಆಫ್ ರೆಕಾರ್ಡ್ ಲೋಕ ದಾಖಲೆ ಮಲ್ತಿನ ವಿದ್ವಾನ್ ಯಶವಂತ ಎಂಜಿಯರೆಗೆ ಸಮ್ಮಾನ ಮಲ್ಪನ ಉದ್ದೇಶಡು ಅಕ್ಟೋಬರ್ 4 ಕುಡ್ಲದ ಕುದುಮಲ್ ರಂಗರಾವ್ ಪುರಭವನಡು ಜನಮಾನಸ ಮರ್ಯಾದೆ ಮೆಚ್ಚುಗೆ ತಲೇಸ ದಿವಂದಾಂದು ಪಂಡ್ಯರ. ಯಶವಂತರ್ನ ಸಾಧನೆ ಗುರುತ ಮಲ್ತದ ಮರ್ಯಾದೆ ಕೊರ್ಪನ ದಿಟ್ಟಿಡ ಜನಮಾನಸ ಗೌರವ ಸಮಿತಿ ಕಟ್ಟದ ದಿವನ್ನ ಈ ಕಾರ್ಯಕ್ರಮಟೆದೆತ ಆಜಿ ಜನ ಹಿನ್ನೆಲೆ ಸಂಗೀತ ಕೊರ್ಪನಕ್ಲೆಗ್ಲ ಮರ್ಯಾದೆ ಮಲ್ಪಂಡು ಮಿಟ್ಟ ಮಟ್ಟದ ಗಾಯಕರ ರಸಮಂಜರಿ ಕಾರ್ಯಕ್ರಮ ನಡೆಪರೆ ಉಂಡು. ರಾಜಕೀಯ ನಾಯಕರು ಪುದರ್ಪುಯಿ ಸಂಗೀತ ಕಲಾವಿದರು ಬರೆಯರೊಲ್ಲೆರಂದು ಸುಶಾಂತ ಭಂಡಾರಿ ಪಂಡ್ಯರ. ಸಮಿತಿದ ಒತ್ತುಗುರ್ಕಾರ್ಯರು ವಿಮಲ್ ಕೀರ್ತಿ ಜೈನ್ ಕಾರ್ಯಾಂತರ ಉಮಾಕಾಂತ ನಾಯಕ್ ಸುದ್ದಿ ಕೊಟ್ಟೊಡಿದ್ದರ. ಪದ್ಮಭೂಷಣ ಡಾಕ್ಟರ್ SP ಬಾಲಸುಬ್ರಹ್ಮಣ್ಯಂ ಅವರ ಜನ್ಮದಿನೋತ್ಸವ ಪ್ರಯುಕ್ತ ವಿಶ್ವ ದಾಖಲೆ ಮಾಡಿರುತ್ತಾರೆ ಇವರು. ಅದಕ್ಕಾಗಿ ನಾವು ಈ ಸಂಗೀತ ಲೋಕದಲ್ಲಿ ಅವರನ್ನು ಗುರುತಿಸಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಒಂದು ಪ್ರಸಿದ್ಧ ಕರೋಕೆ ಕ್ಲಬ್ ಅಂದರೆ ಅದು ಮಂಗಳ ಮ್ಯೂಸಿಕ್ ಕ್ಲಬ್ಬು ಹಾಗೂ ಸಂಗೀತ್ ಬಾರ್ ಹಾಗೂ ಸುವರ್ಣ ಸಫರ್ ನಾವೆಲ್ಲ ಕರೋಕೆ ಕ್ಲಬ್ನವರು ಸೇರಿ ಅವರಿಗೊಂದು ಜನಮಾನಸ ಗೌರವ ಈ ಅಭಿನಂದನಾ ಸಮಾರಂಭ ಮುಂದಿನ ದಿನಗಳಲ್ಲಿ ಅಕ್ಟೋಬರ್ 4 ಮಂಗಳೂರಿನ ಪುರಭವನದಲ್ಲಿ ನಾವು ನೆರವೇರಿಸಲಿದ್ದೇವೆ. ಅದರ ಜೊತೆಯಲ್ಲಿ ಅದರ ಹಿನ್ನೆಲೆ ವಾದಕರಾಗಿ 6 ಜನ ಜೊತೆಗಿದ್ದಾರೆ. ಇವರ ವಿಶೇಷತೆ ಏನಂತ ಹೇಳಿದರೆ ಇವರು SP ಬಾಲಸುಬ್ರಹ್ಮಣ್ಯಂ ಅವರ ಜನ್ಮದಿನೋತ್ಸವ ಪ್ರಯುಕ್ತ ಸುಮಾರು ಸತತವಾಗಿ 24 ಗಂಟೆಗಳ ಕಾಲ SP ಬಾಲಸುಬ್ರಹ್ಮಣ್ಯಂ ಅವರೇ ಹಾಡಿರುವಂಥ ಕನ್ನಡ ಗೀತೆಗಳನ್ನು ಆಯ್ಕೆ ಮಾಡಿಕೊಂಡು ಸತತವಾಗಿ 24 ಗಂಟೆಗಳ ಕಾಲ ಅವರು ಏಕಧ್ವನಿಯಲ್ಲಿ ಹಾಡಿರುತ್ತಾರೆ. ಆ ಕಾರಣಕ್ಕಾಗಿ ನಾವು ಅವರಿಗೆ ಮುಂದಿನ ದಿನಗಳಲ್ಲಿ ಅಕ್ಟೋಬರ್ 4 ಶನಿವಾರ ಜನಮಾನಸ ಗೌರವ ನಮ್ಮ ಮಂಗಳೂರಿನ ಪುರ ಭವನದಲ್ಲಿ
ನೆರವೇರಿಸಿದ್ದೀವಿ. ಬಂಟ್ವಾಳ ತಾಲೂಕದ ಸಾರ್ವಜನಿಕ ಶ್ರೀ ಶಾರದೋತ್ಸವ ಆಚರಣಾ ಸಮಿತಿ ಸಿದ್ದಕಟ್ಟೆ ವಲಯದ 7ನೇ ವರ್ಷದ ಶಾರದಾ ಮಹೋತ್ಸವ ಸಿದ್ದಕಟ್ಟೆ ದಸರಾ 2 ದಿನ ಕರೀತದ ಅಂಗಾರಬೈಯಗ ಶೋಭಾಯಾತ್ರೆ ಗಡ್ತಡ್ ನಡತಂಡ. ನಮಸ್ತೆ ಶಾರದಾ ದೇವಿ ಕಾಶ್ಮೀರ ಪುರವಾಸಿನಿ ತ್ವಾಮಹ ಪ್ರಾರ್ಥಯೆ ನಿತ್ಯಂ ವಿದ್ಯಾದಾನಾಂಚ ದೇಹಿಮೆ ಬರವು ತಪ್ಪೆ ಸರಸ್ವತಿ ಶಾರದಾಂಬೆನೇಂಚ ಸುಗಿತೊಂದೆರ ಬರವು ಸಂಗೀತವು ಯಜಮಾಂದ್ಯ ತುಪ್ಪನ ಸರಸ್ವತಿನ ಆರಾಧನೆ ಮಾರ್ನಿಮಿದ ಮೂಲ ನಕ್ಷತ್ರದಾನಿ ಶುರುವಾಕೊಂಡು ಬಂಟ್ವಾಳ ತಾಲೂಕದ ಸಾರ್ವಜನಿಕ ಶ್ರೀ ಶಾರದೋತ್ಸವ ಆಚರಣೆ ಸಮಿತಿ ಸಿದ್ದಕಟ್ಟೆ ವಲಯದ 7ನೇ ವರ್ಷದ ಶಾರದಾ ಮಲ್ಲ ಉಚ್ಚೆಯ ಸಿದ್ದಕಟ್ಟೆ ದಸರಾ ಮೂಲ ನಕ್ಷತ್ರದಾನಿ ಕಾಂಡ ಮೂರ್ತಿ ಪ್ರತಿಷ್ಠೆ ಮಲ್ತದ 2 ದಿನ ನಡತಂಡ ಧಾರ್ಮಿಕ ಸಾಂಸ್ಕೃತಿಕ ಬೇತೆ ಬೇತೆ ಕಾರ್ಯಕ್ರಮ ನಡಪಾದ ಅಂಗಾರೆ ಬಯ್ಯಗ ಶೋಭಾಯಾತ್ರೆ ಅಟ್ಟಣೆ ಮಲ್ತದಿತ್ತೆರ ಅಖೀರಿದ ಪೂಜೆ ಕರಿತದ ಬೇತೆ ಬೇತೆ ಸ್ತಬ್ಧ ಚಿತ್ರ ಭಜನ ಸಂಕೀರ್ತನೆ ಬೇತೆ ಬೇತೆ ವೇಸಲೆನ ಒಟ್ಟುಗು ಶ್ರೀ ಶಾರದಾ ಮೂರ್ತಿನ ಮೆರವಣಿಗೆ ಗಡ್ತಡ್ ನಡತಂಡ ಸಾರ್ವಜನಿಕ ಶ್ರೀ ಶಾರದೋತ್ಸವ ಆಚರಣಾ ಸಮಿತಿ ಸಿದ್ದಕಟ್ಟೆ ವಲಯದ ಗುರ್ಕಾರ್ಯರು ಸೀತಾರಾಮ ಶೆಟ್ಟಿ ಅಂಗರ ಕುಮೇರ್ ಮರ್ಯಾದೆ ಗುರ್ಕಾರ್ಯರು ರಾಜ್ಯದ ದುಂಬುದ ಮಂತ್ರಿ ಬಿರಾಮನತರೈ ಪ್ರಧಾನ ಕಾರ್ಯಂತರ ನವೀನ್ ಎಂ ಮಂಜಿಲ ಪಣವದ ಗುರ್ಕಾರ್ಯರು ಸದಾನಂದ ಶೀತಾಲ ಪ್ರಧಾನ ಸಂಚಾಲಕರು ಜಗದೀಶ ಕೊಯ್ಲ ಪ್ರಧಾನ ಪೂಜಾ ಮಲ್ಪನ ಪ್ರಕಾಶ್ ಆಚಾರ್ಯ ಪುಂಜ ಲೆಕ್ಕ ಪರಿಶೋಧಕರ ರಮೇಶ್ ನಾಯಕ್ ರಾಯಿ ಪೊಂಜೋಲಿನ ಸಮಿತಿ ಗುರ್ಕಾರ್ದೆ ಪ್ರಮೀಳಾ ಪ್ರವೀಣ್ ಹಲಾಯಿ ಮರ್ಯಾದೆ ಗುರ್ಕಾರ್ದೆ ಶಕುಂತಲಯ್ಯ ಆಚಾರ್ಯ ಕಾರ್ಯಂತರ ವಿದ್ಯಾಶೆಟ್ಟಿ ಬೊಕ್ಕ ಮಾತಾ ಸದಸ್ಯರು ಊರು ಪರ ಊರ್ಲಿನ ಭಕ್ತರು ಈ ಪೊರ್ತುಡಿತ್ತೆರ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.